Hi friends, welcome to Ashwini Kitchen. Ini nama manpuga chicken cabbage roll. Deka bodaina ingredients. Red ನೀರುಳ್ಳಿ ಚಾಪ್ ಮಂತಿನ ಬಕ ಟೊಮೆಟೊ ಚಾಪ್ ಮಂತಿನ ಬಕ ಕ್ಯಾಬೇಜ್ ಚೂರು ಚಾಪ್ ಮಂತಿನ ಬಕ ಶುಂಠಿ ಬೆಳ್ಳುಳ್ಳಿ ಕಾಯಿ ಮುಂಚಿ ಗ್ರೈಂಡ್ ಮನ್ಪೋಡು ಮಿಕ್ಸಿಡ್ ಐಕೊಂಚೂರು ಆನಿಯನ್ ಪಾಡೋಡು ಆನಿಯನ್ ಪಾಡು ಚೂರು ಗ್ರೈಂಡ್ ಮನ್ಪೋಡು ಒಂದೆಟಿತ್ತೆ ಅಂತ ತೋಪ ಇಲ್ಲಕ್ಕ. ನೆಕ್ಸ್ಟ್ ಬ್ಲ್ಯಾಕ್ ಪೆಪ್ಪರ್ ಬೊಕ ಒಂಜಿ 1/4 kg ದಾತ್ ಚಿಕನ್ ಮಿಕ್ಸಿ ಪಾಡ್ದು ಗ್ರೈಂಡ್ ಮನ್ಪೋಡು ನಮ್ಮ ಕೀಮಾಗ್ ಮನ್ಪು ಅಂಚೆನೆ ಗ್ರೈಂಡ್ ಮಂತ್ ದಿಯೋಡು ಬೊಕ ಒಂಜಿ 3 ಸ್ಪೂನು ಮೊಸರು ಪಾಡೋಡು. ನೆಟೆ ಮೇನ್ ಇಂಪಾರ್ಟೆಂಟ್ ಕ್ಯಾಬೇಜ್ ಅಂಚ ನಮ್ಮ ಕ್ಯಾಬೇಜ್ದ ಇರೆ ನಮ್ಮ ದೆದ್ದಿಯೋಡು ಇಂಚ ಸ್ಲೈಸ್ ಮಂತ್ ಒಂಜಿ ಸ್ಲೈಸ್ ಅತ್ತು ಇಂಚ ದೆತ್ತದು ಮಲ ಮಲ ದೆತ್ತದು ದಿಯೋಡು ಸಪ್ರೇಟ್ ನಿಕ್ಲಿಗೆ ಏತು ರೋಲ್ ಬೋಡು ಆತು ರೋಲು ಇಂಚ ದೆತ್ತು ದಿಯೋಡು ಕ್ಯಾಬೇಜ್ದ ಲೀಫುನು ಇಂಚ ಲೀಫ್ ಐತೊಂದು ಕೋಟಿಂಗ್ ಬೊಕ್ಕ ಒಂಜಿ 3 ಸ್ಪೂನ್ ಎಗ್ ಮಸಾಲ ಪಾಡ್ಲೆ ಎಗ್ ಮಸಾಲೆ ಇಜಿನ ಗರಂ ಮಸಾಲ ಹಾಪುಂಡು ಒಂಚೂರು ಸ್ಪೈಸಿ ಬರೆ ಬೋಡಾದು ಇಜಿನ ಚಿಲ್ಲಿ ಪೌಡರ್ಲ ಪಾಡೊಲಿ. ಇತ್ತೆ ನಮ್ಮ ಒಂಜಿ ಬೌಲ್ಡ್ ಒಂದು ಗ್ರೈಂಡ್ ಮಂತಿನ ಚಿಕನ್ ಪಾಡುಗ. ನೆಕ್ಸ್ಟ್ ನಮ್ಮ ಗ್ರೈಂಡ್ ಮಂತಿನ ಶುಂಠಿ ಬೆಳ್ಳುಳ್ಳಿ ಬೊಕ್ಕ ಕಾಯಿ ಮುಂಚೆ ಪಾಡುಗ ಆಯ್ತಾ. ನೆಕ್ಸ್ಟ್ 1 ಸ್ಪೂನ್ ದಾತ್ ಬ್ಲ್ಯಾಕ್ ಪೆಪ್ಪರ್ ಪಾಡುಗ ಆಯ್ತಾ. ನೆಕ್ಸ್ಟ್ ಆನಿಯನ್ ನಾವು ಚಾಪ್ ಮಂದಿತ್ತಿನ ಆನಿಯನ್ ಪಾಡುಗ ಬೊಕ್ಕ ಟೊಮೆಟೊ ಪೂರ ಒಟ್ಟಿಗೆ ಮಿಕ್ಸ್ ಮಾಡ್ಬಿಡು ಒಟ್ಟಿಗೆ ಪಾಡೋಡು ಕ್ಯಾಬೇಜ್ ಪೂರ ಒಟ್ಟಿಗೆ ಪಾಡೋಡು. ಮೊಸರು ಪಾಡೊಂದುಲ್ಲ ಇತ್ತೆ 3 ಸ್ಪೂನು 1 ಸ್ಪೂನ್ ಜಾಸ್ತಿ ಪಾಡುವೆ ಚೂರು ಜಾಸ್ತಿ ಅಮೌಂಟ್ ಒಂದೇ ಚಮಚ ನಿಕ್ಲೆ ಗೇತು ಬೋಡು ಟೇಸ್ಟಿಗೆ ಏತು ಬೋಡು ಆ ತುಪ್ಪು ಪಾಡ್ಲೆ. ಇತ್ತೆ ನಮ್ಮ ಗ್ಯಾಸ್ ಒಂಜಿ ತೋಪುಗು ಒಂಜಿ ಅರ್ಧ ತೋಪುದಾತ ನೀರು ದೀಕ ಐಕಿತ್ತೆ ನಮ್ಮ ಕಡೆ ದೀತಿನ ಕ್ಯಾಬೇಜ್ದ ಲೀಫ್ ಎಂಚಿ ಉಂಡವೆ ಪಾಡುಗ. ಇತ್ತೆ ನಮ್ಮದೇನು ಮುಚ್ಚಳ ಮುಚ್ಚಿದ ಒಂಜಿ 10 ನಿಮಿಷ ದೀಕ 5 ನಿಮಿಷ 10 ನಿಮಿಷ ಅವು ಲೀಫ್ ಒಂಚೂರು ಬಾಡೋಡು 10 ಟಮೋಟ ದೀಕ ಒಂದಿಟ್ಟು. ಇತ್ತೆ ನಮ್ಮ ನೆಕ್ಸ್ಟ್ ನೆಟ್ಟೆ ನಮ್ಮ ಐಟಮ್ಸ್ ಪೂರ ಪಾಡ್ದಿತ್ತೀನಿ ಏನಾಯ್ತು ನೆಟ್ಟು ನಮ್ಮ ಕರೆಕ್ಟ್ ಮಿಕ್ಸ್ ಮಾಡ್ತೋನ್ಗ. ಇತ್ತೆ ನಮ್ಮ ಏಕಡೆ ಪಾಡಿನ ಐಟಮ್ ಪಾಡು ಸಾರಿ ಮಿಕ್ಸ್ ಮಂತ ನಮ್ಮ ಲಾಸ್ಟ್ ಅದು ಎಗ್ ಮಸಾಲ ಪಾಡುಗ ಅದಾಯ್ತು ನಾವು ಫುಲ್ ಓರನ್ನು ಮಿಕ್ಸ್ ಹಾಕುದತ್ತೆ ಇಷ್ಟ ಪಾಡುಗ ಒಂದೊಂಜಿ 3 ಸ್ಪೂನ್ ಪಾಡ್ಲೆ ಈಗ ನೈತು ಕ್ವಾಂಟಿಟಿ ಉಂಟುಲೆ ಚಿಕನ್ ಐಟಮ್ ಇದು ಡಿಪೆಂಡ್ ಆಗ್ನೆ 3 ಸ್ಪೂನ್ ಪಾಡೊಂದುಲ್ಲೆಂದಿತ್ತು. ಇತ್ತೆ ಒಂದು ಮಿಕ್ಸ್ ಆದಾಂಡು ನೆಕ್ಸ್ಟ್ ಇತ್ತೆ ಒಂದಾಂಡು ನಮ್ಮ ದೆಪ್ಪುಗೊಂದೇನು ಆಯ್ತು ಲೀಫ್ ಬೇಯ್ದುಂಡು ದೆತ್ತದು ಒಂದು ಸೈಡ್ ದೀದು ಬಿಡ್ಕ ಇತ್ತೆ ನೆಟೆ ಇಂಚ ಸ್ಟಫಿಂಗ್ ಮಂತದೈಕ್ ದಿಯೋಡು ಲೀಫ್ ದೊಲೆ ಪಾಡ್ ದಿಯೋಡು ಇತ್ತೆ ಒಂಜಿ ತೋಲೆ ತೋಪಾದೈತೆ ನೆಟೆ ನೆಕ್ಸ್ಟ್ ಕೂಡ ಒಂದು ತೋಪ ವೆಂಚಂದು ಇತ್ತೆ ನಮ್ಮ ಒಂದಿನ ಫಸ್ಟ್ ಕರೆಕ್ಟ್ ಬೆಂಡ್ ಮನ್ಪೋಡು ಒಂದೆತ್ತೊಂದು ಸರಿ ಬೆಂಡ್ ಮನ್ಪೋಡು ಇಂಚ ಇಜಿನು ಬೆಂಡ್ ಆಪುಜಿ ನಮ್ಮ ಸ್ಟಫ್ ಮನ್ಪುನಾಗ ಮತ್ತೆ ದೇರ್ದು ಒಂಜಿ ಪುಂಡಿ ದೆಪ್ಪೋಡು ಒಂದಕ್ಕಿಂಚ ಪಾಡ್ಲೆ ನಿಕ್ಲೆಗೆ ಎತ್ತು ಬೋಡಾತು ಮತ್ತದು ಫಸ್ಟಿಗಿಂಚ ಫೋಲ್ಡ್ ಮಂತ್ಲೆ ಮಂತದ್ದು ನೆಕ್ಸ್ಟ್ ಇಂಚ ಫೋಲ್ಡ್ ಮಂತದ್ದು ಬುಡ್ಲೆ ಅವೇನು ಉಲ್ಟ ಇಂಚ ಮಾಡ್ತದ್ದು ದೀನುಂಡು ಒಂಚೂರು ಓಪನ್ ಆಯ್ರ ಬಿಡೋಚಿ ಚಿತ್ತನಂಡ ಕ್ಲೋಸ್ ಇಂಚ ಮಂದೀನಂಡು ಇತ್ತೆ ಒಂದು ಸ್ಟಫಿಂಗ್ ಫಿಲ್ ಅಂತ ಆತಲು ಇಂಚ ತೋಜೋದು ಇತ್ತಂದೇನು ನಮ್ಮ ಸ್ಟೀಮ್ ಮನ್ಪೆರ ದೀಕ ಸ್ಟೀಮ್ಡ್ ಬೇಯರ ದಿಯೋಡು ಒಂದು ತೊಂದೂರುಡು ಬೇಯರ ದೀಕ ಇತ್ತೆ ನಾನು ತೊಂದೂರು ರೆಡಿ ದೀತ ಒಂದಕ್ಕಿತ್ತೆ ಎಣ್ಣೆ ಫುಲ್ ಒಂದು ಗೀ ಪಾಡೊಂದುಲ್ಲೆ ಈಗ ಆಯಿಲ್ ಬೋಡೋಣ ಆಯಿಲ್ ಎಣ್ಣೆ ಪಾಡಲ್ಲಿ ಫುಲ್ ತೊಡೆ ಪೋಡು ಅವು ಈಗ ಸ್ಟಿಕ್ ಆರವಲ್ಲ ಈಗೋಸ್ಕರ ಒಂದು ಪಾಡು ಇತ್ತೆ ನೆಕ್ಸ್ಟ್ ನಾಮ ಒಂದು ಸ್ಟಫ್ ಮಾಡ್ತದೆ ಇನ್ನೊಂದೇನು ದೀಕ ಇಂಚ
ಇತ್ತೆ ನೆಂದಿದಾಂಡು ಒಂದಿತ್ತೆ 10 minutes ನಮ್ಮ నేను ಸ್ಟೀಮ್ಗೆ ಬೇಯರದಿಯೋಡು ಇದೆ ಮುಚ್ಚಿ ಬೇಯರದಿಕ್ಕ 10 minutes ಇತ್ತೆ ಐತೆ ಸ್ಟಫಿಂಗ್ ಒರಿನೇಟ್ ಎಂಕಲ್ ಮೋಮೋಸ್ ಮಂತೊಂದುಲ್ಲ ಚಿಕನ್ ಮೋಮೋಸ್ ನೇಪಂಡ ಐತೆ ಸ್ಟಫಿಂಗ್ ಇತ್ತು ಒರಿದುಂಡು ಸೊ ಎಂಕಲ್ ಐತೆ ಸ್ಟಫಿಂಗ್ ದೆತ್ತದು ಮೋಮೋಸ್ ಮಂತೊಂದುಲ್ಲ ಒಂದು ಚಿಕನ್ ಮೋಮೋಸ್ಗೆ ಯೂಸ್ ಆಪುಂಡು ಸೊ ಒಂದೇನು ಸ್ಟೀಮ್ ಮಂತ ಎಂಕಲ್ ತೋಪವ ಇತ್ತೆ ಮುಚ್ಚಲ ದೆಪ್ಪುಗ ನಮ್ಮ ಬೇಯ್ದುಂಡು ಇತ್ತೆ ನಮ್ಮ ನೆಂದೆಪ್ಪುಗ ಇತ್ತೆ ನೆಂದೆಪ್ಪುಗ ಕುಕ್ ಆತುಂಡು ಇತ್ತೆ ನಮ್ಮ ಕಡೆ ಹೊರಿದಿನ ಸ್ಟಫ್ ಮಾಡ್ತಿನ ಚಿಕನ್ ಮೋಮೋಸ್ನ ಬೇಯರ್ದೀಕ ಅಂಚೆನೆ ಇತ್ತೆ ಅಂದೇನು ಪಾರ್ದಂತೆ ಮುಚ್ಚಳ ಮುಚ್ಚಿದೆಲ್ಲ 10 minutes ಬೇಯರ್ದೀಕ ಒಂದು ಲಾವಾಡು ಇತ್ತೆ ನಮ್ಮ ನೆಕ್ಸ್ಟ್ ಫ್ರೈ ಮನ್ಪುಗ ಒಂಜಿ ಕಾವಳಿ ದೀತನ್ ಕಾವಳಿಗೆ ಗೀ ಪಾಡುಗ ಇತ್ತೆ ನಮ್ಮ ಐತೊಟ್ಟಿಗೆ ಚೂರು ಬಟರ್ನ ಪಾಡುಗ ಸ್ಮೆಲ್ಗೆ ಇತ್ತೆ ಬಟರ್ ಪಾರ್ದಾಂಡು ಇತ್ತೆ ನಮ್ಮ ಒಂದೇನು ಮೀಡಿಯಮ್ ಫ್ಲೇಮ್ ಉಗ್ದಿದ್ದು ನಾವು ಈ ಕಡೆ ಫ್ರೈ ಮಂತಿತ್ತು ಸ್ಟೀಮ್ ಮಂತಿತ್ತಿನ ಕ್ಯಾಬೇಜ್ ಸ್ಟಫಿಂಗ್ ಒಂದಕ್ಕೆ ಪಾಡುಗ ಇತ್ತೆ ನಮ್ಮ ಒಂದೇನು ಫ್ರೈ ಪ್ಯಾನ್ ಪಾಡ್ಯ ಐತೆ ಮಿತ್ತಂತೆ ಗೀ ಅಂತೆ ಪಾಡ್ಬಿಡ್ಕ ಇವರು ಇತ್ತೆ ಒಂದು ಪಾರ್ದಾಂಡತ್ತು ನಮ್ಮ ಒಂದು ಗೀ ಪಾಡಿಯತ್ತು ಇತ್ತೆ ನಮ್ಮ ಒಂದಿನ ಗೋಲ್ಡನ್ ಬ್ರೌನ್ ಬನ್ನೆ ಟೊಮೊಟೊ ಫ್ರೈ ಮಾಡ್ಕೊಡು ಗೋಲ್ಡನ್ ಬ್ರೌನ್ ಬತ್ತಿ ಬೊಕ್ಕ ನೆಕ್ಸ್ಟ್ ಟರ್ನ್ ಮಾಡ್ತದೆ ಪಾಡಿಗ ಇತ್ತೆ ಒಂದು ಸೈಡ್ ಗೋಲ್ಡನ್ ಬ್ರೌನ್ ಬೈದುಂಡು ಜಾಸ್ತಿ ಫ್ರೈ ಆಯ್ತು ಬಟ್ ಮಲ್ಲ ಇದೆ ಮಸಾಲ ಫ್ರೈ ಆಗೋದು ಮಸಾಲ ಎಲ್ಲ ಇದನ್ನ ಬೇಯ್ಪೂತಿ ಇತ್ತೆ ಒಂದು ಟರ್ನ್ ಮಂತ್ ಪಾರ್ದಾಂಡು ಇತ್ತೆ ಆ ಸೈಡ್ಲ ಇಂಚೆನೆ ಬ್ರೌನ್ ಆಯ್ನ ಟೊಮೊಟೊ ಫ್ರೈ ಮಾಡ್ಬೋದು ಇನ್ನೊಂತೆ ಮೋಮೋಸ್ ಲೆಕ್ಕನೆ ಬಟ್ ಸ್ಟಫಿಂಗ್ ಐದು ಲೆಕ್ಕ ಮೈದಾ ಪಾಡ್ದ ಇದ್ದಿ ಒಂದಕ್ಕೆ ಖಾಲಿ ಕ್ಯಾಬೇಜ್ದ ಲೀಫ್ ಪಾಡ್ನ ಅದು ಲೀಫ್ಡ್ ಸ್ಟಫ್ ಮನ್ಪುನಿ ಲೀಫ್ ಪಾರ್ದು ಬಟ್ ಮೋಮೋಸ್ ನಾವು ಮನ್ಪುನಾಗ ಐಕ್ ಮೈದಾ ಪಾಡುಡು ಮೈದಾ ಒಂಜಿ ಹಾಫ್ ಕಪ್ ಮೈದಾಗ ಒಂಜಿ ಕಾಲು ಲೋಟದಾತು ನೀರು ಪಾರ್ದು ಮಿಕ್ಸ್ ಮಾಡ್ತದ್ದು ಅವೇನು ಚಪಾತಿ ಇಟ್ಟಿಲ್ಲಕ್ಕ ಮಂತದ್ದು ಬೊಕ್ಕ ಎಕ್ಸ್ಟ್ರಾ ಫಿಲ್ ಮನ್ಪುನಿ ಸೇಮ್ ಬಟ್ ಒಂದು ಯಾನೆ ಕಡೆ ಮೋಮೋಸ್ ಪಂಡತಾವು ಚಿಕನ್ ಮೋಮೋಸ್ ಲಾಸ್ಟ್ ಟೈಮ್ ಒಂದು ವೀಡಿಯೋ ಪಾರಿತ್ತ ಅವು ವೆಜ್ ಮೋಮೋಸ್ ಒಂದಿತ್ತು ತೋರಿದಿನ ಸ್ಟಫಿಂಗ್ ಬಟ್ ಅವು ಚಿಕನ್ ಮೋಮೋಸ್ ಇತ್ತೆ ಒಂದು ಗೋಲ್ಡನ್ ಬ್ರೌನ್ ಆಯ್ಪಕ್ಕ ನಮಗೆ ಎಪ್ಪುಗ ಇತ್ತೆ ನಮ್ಮ ಕ್ಯಾಬೇಜ್ ಚಿಕನ್ ರೋಲ್ ರೆಡಿ ಟು ಸರ್ವ್ ರೆಡಿ ಆತುಂಡು ಚೊಲ್ಲೆ ಗೋಲ್ಡನ್ ಬ್ರೌನ್ ಬರ್ತದೆ ಮಸ್ತ್ ಟೇಸ್ಟ್ ಆಪುಂಡು ಚೂರು ಟೇಸ್ಟ್ ನಿಕ್ಲೆ ಶೋರ್ಮ ತಿನ್ಲಕ್ಕನೆ ಆಪುಂಡು ಚಿಕನ್ ಶೋರ್ಮ ತಿನ್ಪತ್ತೆ ಅಂಚೆನ್ ಟೇಸ್ಟ್ ಆಪುಂಡು ಅವರ ಟ್ರೈ ಮಾಡ್ಪ್ಲೆ ಎಲ್ಲಾಡು ಐತೊಟ್ಟಿಗೆ ನಮ್ಮ ಚಿಕನ್ ಮೋಮೋಸ್ಲ ಆತುಂಡು ಚಿಕನ್ ಮೋಮೋಸ್ಲ ರೆಡಿ ಆತುಂಡು ಉಂದುಲ ಮಸ್ತ್ ಟೇಸ್ಟಿ ಆದುಪ್ಪುಂಡು ಇದೆಲ್ಲ ಟ್ರೈ ಮನ್ಪುಲಿ ಇಲ್ಲ ಸ್ಟಫಿಂಗ್ ಮನ್ಪುನಾಗ ಒರಿನ ಮೀನಿ ಇಕ್ಲೆ ಚಿಕನ್ ಮೋಮೋಸ್ಲ ಮನ್ಪುಲಿ ಚೂರು ಮೈದಾ ಇತ್ತು ನಾಂಡ ಇಟ್ಟು ಎಡ್ಡೆ ಟೇಸ್ಟಿ ಆಪುಂಡು ನಿಕ್ಲೆಗೆ ಈ ರೆಸಿಪಿ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಬೊಕ್ಕ ಕಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ಲ ಮನ್ಪ್ಲೆ ನಾನು ಆತ ಹೊಸ ರೆಸಿಪಿದೊಟ್ಟಿಗೆ ಎಂಕಲ್ ಬರ್ಪ ಬಾಯ್